for so long. We've been waiting for this time to begin. We ain't getting any older. I kinda feel a little younger. Run away and embrace the day. The sun is out, won't go away. Feel the clouds on your shoulder. Touch the sky, feeling bolder. Going out, going out, going all the way. Going out, yeah, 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 yeah. Going out, going out, going all the way. Going ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಟು ಟ್ರಾವೆಲ್ ವ್ಲಾಗ್. ಎಂಕಲ್ ಇನ್ನು ಫ್ಲೈಟ್ ಖತಾರದ್ದು ಇಂಡಿಯಾಗೆ ಫ್ಲೈಟ್ ಶುರುವಾಗಿನ ಫಸ್ಟ್ ಏನು ಎಂಕಲ್ ಟ್ರಾವೆಲ್ ಮಾಡ್ತಂದಿಲ್ಲ. ಫಸ್ಟ್ ಫ್ಲೈಟ್ ಎಂಕಲ್ ಟ್ರಾವೆಲ್ ಅಂತಂದಿಲ್ಲ. ಲೆಕ್ಕ ಅವು ಎಮರ್ಜೆನ್ಸಿ ಫ್ಲೈಟ್ ಇತ್ತು ಮತ್ತೆ ಅಡೈತೆ ಮಾತೆ ಫ್ಲೈಟ್ ಶುರುವಾಯಿನಿ ಅಂಜಂಕಲ್ ಫಸ್ಟ್ ಚೆಕ್-ಇನ್ ಪೂರ ಒಂಜಿ ಲಗೇಜ್ ಪಾಡ್ಯ ನಾನು ಮುಲ್ಪ ಸ್ಕ್ಯಾನ್ ಪೂರ ಮನ್ಪೇರು ಎಂಕ್ರ ಬ್ಯಾಗಲು ಈ ಭಾಳ ಎತ್ತುಂಡ ಕಾಲಿಕಾಯ್ಟು ಪೋಯರೇನೆ ಆಪಜಿ ಯಾಪಲ್ಲ ಕಾಲಿಕಾಯ್ಟು ಪೂಲೈ ಪೋಡ ಪೋನದು ಬ್ಯಾಗ್ ವನಾಸ್ ತೀನಾಸ್ ಎಂಕ್ರ ಫ್ಲೈಟ್ ಬೇರಿಂಗ್ ಅಲ್ತರ್ದು ಬ್ಯಾಂಗ್ಳೂರ್ದು ದಾದಾನು ಪೋ ಅಂದ್ ಗೊತ್ತಿಚ್ಚಿ ತೋಡು చాలా ప్లాన్ అది ఉంబేరు అంతే ఇంకలు పోపన ఇచ్చాను అందు కన్ఫర్మ్డ్ ఇచ్చాను ఇన్ని కాండ కూడా అరవై దడమే ఇచ్చాను ఇక్కడ కాండలకు ಫ್ಲೈಟ್ ಉಂಡ ಇಜ್ಜ ತೂಪೇರ ಅಂತಾರೆ ಒಂದು ನಿಮಿಷ ಎಂಕಲ ಚೆಕ್ ಮಂತ್ ಪುರ ಅಂಡ್ ಬ್ಯಾಗ್ ಪುರ ಚೆಕ್ ಮಂತೀರಿ ಎಂಕಲು ಗೊಂಬೆ ದಡೆ ಬತ್ತ ತೂಚೆ ಕತಾರೆ ರಸ್ತ ಗೊಂಬೆ ಎಂಕಲು ಈ ಸತಿ 3 ಜನ ಹೋಗೋದಿಲ್ಲ ಒಟ್ಟಿಗೆ ಇದನ್ನೇ ಅಲ್ಲ ಬಬ್ಲ 2 ಜನ ಬರ್ಪುನಿ ಎಂಕಲಿ ಹೋಗ್ಪುನಿ ಇದ್ನಿ 6 ಅಲ್ಲೇರಿ ಎಂಕಲ ಒಟ್ಟಿಗೆ ಬರ್ಬೇರಿ 6 ಮುಗಿದಿಚ್ಚಿ ಅವು ಅಲ್ಪ ಅವ್ರು ಪೂರ ದೆತ್ತದಿಯಾರು ಉಂಡು ವರ ಬ್ಯಾಗ್ ಅವು ಒಂದು ಪೂರ ಆಂಡೆ ಇರ್ನ ನಾನೇ ಬರೋದೀಗ ಅಲ್ಪ ಯಾನು ವಾಚ್ ತೆಗ್ದಿನ ಯಾವ ವಾಚ್ ಎದೀತೀನಿ ಹೇಗೆ ನಾನು ಅಂದ್ರೆ الرجاء من الإخوة المدخنين عدم التدخين إلا في الأماكن المسموح فيها. Attention please. We would like కొంచెం 4 ಫೋಟೋ ಬರೋದೈತದ ಆಂಡ್ ಇತ್ತೆ ನಮ್ಮ ತಿರ್ಗುನಿ ನಾನು ಹೆಂಗಳಿಗೆ 11 ಇರುವಾಗ ಫ್ಲೈಟ್ ಅಯ್ಯ ಬಾಬುನ ಗುರ್ಸು ವಾವ ನಾವು ಒಂದು ಯಾನು ಫಸ್ಟ್ ಟೈಮ್ ತೊಯ್ನಿ ಬಾಬು ಗೊತ್ತಿಲ್ಲ ಏತು ಸೋಗುತ್ತೊಂದು ಸ್ಟೋಲಾರು ಬುಲ್ಲ ಹಿಡ್ಕಲ್ ಬಾಬುಲ ಕುಲ್ಲೊಳಿ ರಾಯಗುಂಡದು ಯಾನ್ ತೊತ್ತಿಜಿತ್ ನೆಟ ಆನಿ ಸತಿ ಬನ್ನಾಗ ಇಜ್ಜಾನದ ಭಾರಿ ಶೋಕುಂಡು ಖುಷಿ ಆಂಡಪ್ಪು ಇರಾಗೆ ಮುಲ್ಲ ಸ್ಟೋಲಾರ್ ಕರಿಯರು ಇಂದು ಬಾಬುನ ಸ್ಟೋಲಾರ್ ಈ ಸತಿ ಬನ್ನ 19 ಇಜ್ಜ ದಯ ಬಂಡ ಆರೆಲ್ಲಂಚಿ ಒಂಜಿ ವಾರ ಬಿಡ್ದು 6 ಬರ್ಪೇರು ಪೀರ ಎಂಕಲ್ ಒಂಜಿ ತಿಂಗಳು ಬಿಡ್ತು ಬರ್ಕೊಂಡು ಅಂಚೆ ಹೆಂಗೆ ಕೊರ್ತಿಗೆ ಬಾಳೆ 11 ಅವೇನು 11 ಬಾರ್ರೆ ಬಂಗಪ್ಪ ಅದಕ್ಕೋಸ್ಕರ ಇಜ್ಜಿ ಒಂಜಿ ಡಿಸೈನ್ ತೊಲಿ ಒಂಜಾಂಚು ಎಂಚದಿ ಸೋಕುನ್ನದೆ ಒಂಜಾಂಚು ನೋಕ್ಯ ಓ ನಮ್ಮ ಗೊಂಬೆಗೆ ಒಂಜಿ ರೌಂಡ್ ಹಾಕಿನಾ ಮೂಲೆ ಉಲ್ಲ ಮೂಲೆ ಟ್ರಾಲಿ ಕಾಣರೆ ಒಂಜಿ ರೌಂಡ್ ಹಾಕಿ ಡ್ಯೂಟಿ ಫ್ರೀ ಒಂಜಿ ತೊಂಡು ಅರ್ನ ಫ್ರೆಂಡ್ ಒಂಜಿ ಆರ್ಡ್ರ್ ಕೊಡ್ತೀರಿ ಹೆಂಚಿನ ಮಾಲೆ ಹಚ್ಚಿ ಬಾಟ್ಲಿ ಬೆತ್ತ ರೇಟ್ 790 ರಿಯಲ್ ಉಂಟು ಹಂಚುಂಟು ಸಾರ ತಾಜಿನತ್ತ 42 ರಿಯಲ್ 32 ಸಾರದ ಮಾಲ್ ಹಂಚಿ ಬಂಗಾರ ಅವೇನು ಪರ್ಂಡ ಬಂಗಾರ ಆಪುಣ ಅಂದ್ ಬಂಜಿಡು ಪುರ ಆತ ಕಾಸ್ತ ದೀತೆರೆ ನಮಗೆ ಡ್ಯಾನ್ಸ್ ಮಾಡ್ತಾರೆ ಒಂದು ಸ್ಟೋಲ್ ಆಗ್ತಿತ್ತು
ఆయనకు పడినాక రాచి బాబు బాబు ముట్ట చూలా స్ట్రోలర్తోనే ఇది అంకల్ బోటింగ్ పోకును అయితే ఒక ಫ್ಲೈ ಆಡ ಪಿದಾಡ ಒಂಜಿ ಕಾಡ ಬಿದಾಡ ಒಂಜಿ ಕತ್ತಲಾಂಡ್ಲ ಪಿದಾಡ ಮುಗಿ ಉಜಿ ಎತ್ತದು ಅವ ಎಡ್ಮರೆ ಕುಲ್ದ ನಾನು ಎಲ್ಲ ಕಾಂಡೆ ಮುಟ್ಟೆಲ್ಲ ಜರ್ನಿ ಅಂತಂದೆ ಫೋನ್ ಅಲ್ಪ ಅಲ್ಪ 1 ಅವರ್ ವೇಟಿಂಗ್ ಆದ ಬ್ಯಾಂಗ್ಳೂರು ಮುಟ್ಟಿನಾಗ ರಾತ್ರಿ 1 ಗಂಟೆಗೆ మీరు బాగా కొట్టి నిద్ర అనిపారు ఫ్లైట్ మిగతా సాతికి అక్కడ నిద్ర ఎంచ బర్పునది అడ్డు జనకలా ఎంకంత నిద్ర బర్పునేసి ఎంక పోరా అనుకున్నాను తాగదు ఎర్ల దాలతో నిద్ర అర్పు ಇತ್ತ ಬೂರು ಈ ನಡಪ್ಲೆಪ್ಪು ఫ్లైట్ ఎడుకుంది ఈసారి సాటిగా బాబు కొంచెం చాక్లెట్ ఒక ఎంగలే కొంచెం ನೀರು ಕೊರ್ಪೇರ್ಕೆ ಅಂಡ ಲೋಟೆಡ್ಗೆ ಅಂತ ಕೊರ್ಪೇರು ಟೇಕಪ್ ಆಗ್ಬೋದು ಐದು ಕೊಂಚ ಅರ್ಧ ಮುಕ್ಕಾಲು ಗಂಟೆ ಉಂಟಾ 3 ಗಂಟೆ ಕುಳಿತು ಪಕ್ಕ ಜಪ್ಪ ಖಂಡಿತ ಬರುತ್ತೆ ಸೀಟಿ ಒಂಟದ ಡಿಸ್ಟರ್ಬ್ ಆಫ್ ನಾನು ಸ್ಲೀಪ್ಗಿದ್ದೆ ಫ್ಲೈಟ್ದ ಬೋರ್ಡಿಂಗ್ ಟೈಮ್ ಶುರುವಾಣ ಎಂಗಳ ಒಂಚು ಇಲ್ಲಾಟ್ರೆ ಕಣಂದಿನ ಚಿತ್ರಾನ್ನ ತಿಂದೆ ಮೂಲೆ ಹೋಗ್ಬಿಡ ಕಡೆ ಖಂಡಿತ ಬರುತ್ತೆ ಸೀಟ್ ಮಲ್ಬಾರ್ದು ಬ್ಯಾಂಗ್ಳೂರಿಗೆ ಬಯರೆ ಖಂಡಿತ ಬರುತ್ತೆ ಸೀಟೇ ತಿಕ್ಕೊಂಡು అక్కడ చెప్పు నాకు లేని మాతో తూపునాడు ఒట్టి దాద పోపు నాకు అసలు దాల పోపు మ్యాలనే అదే అది ఎత్తుకోలేను బాబు బులిపుని ఎంచా బులిపుని బాబు అంచా బులిపుని
Ladies and gentlemen, this is an important safety announcement. All the emergency exits are clearly marked and these exits will now be indicated. बोनस रेडी आता नाही का रेड बॉक्सला मोठा येतो करते रेडाची बांधणं वेस्टिंग म्हणतो रेड हँड ಬ್ರೆಡ್ಗೆ ಬಟರ್ ಬಾರ್ದು ಬಟರ್ ಅಂತ ಒಂದು ಕ್ರೀಮ್ ಪೇಪರ್ ಬಾಡ್ಲೆ ಅವಟ್ಟೆ ಒಣಸು ವಾಟರ್ ಕೊಡ್ತೀನ ಒಣಸು ಓಪನ್ ಆಪಲೆ ಮೊಕ್ಕಣ ಇದು ಕೊಟ್ಟಿರ್ತಾರೆ ಈತ ಕೊರ್ಪೇರು రెడ్ జనకు రెడ్ వనస బ్లాక్ బ్లాక్ టీ బాలకి బాలే ಬಾಲಕ್ಕೆ ಅವು ಬರ್ತಿದ್ದೆ ರಾಣಿ ಸತಿ ಲಂಚನ ಬಂದು ಗೋಳಿಯರು ಬರ್ತಿದ್ದೆ ಬಿರಿಯಾನಿ ಕೊಡ್ತೀನಿ ಅದೇ ಬಿರಿಯಾನಿ ಕೊಡ್ತೇನೆ ಒಂದು ಚೂರಿ ಅವು ಜೋರು ಬಡ ತಿರಗಲೆ ಯಾರು ನಮಗೆ ಮಾತಾಡೋರ್ಲ ಮುಚ್ಚುನ ಬೇಲೆ ಕೊಡ್ತಾರೆ ಮಾತಾಡೋರ್ಲ ಮುಚ್ಚಿದ್ದೀತೆ ಅವನಕ್ಕೆ ಚೆತ್ತನೆ ಚಾತ ಕಾಣದು ಬಯ್ಯಾನ ಕತ್ತಲನ ಇತ್ತ ಗಂಟೆ ಏತಾಂಡಿ ಗಂಟೆ ಅವ್ರ ಬರಾಂಡ ಎಣ್ಣೆಟಾಚಿ ಮುಕ್ಕಲ ಅಲ್ತ ಟೈಮ್ ಇಸೆಂದು ಈ ನಮಗೆ ಜತ್ತದು ಬೂಲ್ತದು ಲಾಕದು ಪೂರ ರೀತಿದಲ್ಲ ಪೂರ ವೀನ ಪೂರ ಊದು ದಾಂಡ ಓ ದಾನಿ ದಾನಿ ಏಟೆ ಏನು ಚೊಲ್ಲಾರು ಇಂಡಿಯಾಗೆ ಬರ್ತಾರೆ ಇಂಡಿಯಾಗೆ ಬರ್ತಾರೆ ಅಪ್ಪು ಬ್ಯಾಂಗ್ಳೂರಿಗೆ ಬರ್ತು ಹುಟ್ಟಿನಿ ನಾನೆಲ್ಲ ಎಲ್ಲಿ ಹುಟ್ಟಿದ್ದೆ ನಾನೆಲ್ಲ ಸುಮಾರು ದೂರ ಉಂಟು ಇಲ್ಲಿ ಗಾಡಿ ಹಿಡ್ಕೊಂಡು ಹಿಂಗೆಲ್ಲ ಗಾಡಿಯೆಲ್ಲ ತಗೊಳ್ಳಿ ಇದೇ ಬರಿಯಾನೆಲ್ಲ ತಗೊಳ್ತಾರ ಅದೇ ಬಾಲಪುರ ಅಂತ ತಾಂಚಾನ ಗಾಡಿ ಎಂಗಳು ಬೇಗ ಹೋಗ್ಬಿಟ್ಟು ಅರ್ಥ ಹೋಗ್ಬಿಡೋರಿ ನಾನು ಎಂಗಲೆ ಗುಡ್ಲಾಗ ಬಸ್ ಬಂದಂಚ ಏ 50 ಕೆವಿ ಆಡೋಣ ಗೋಡಿಗಾನ ಬೆಂಗಳೂರು ಡ್ಯೂಟಿ ಫ್ರೀ ಓ ಐಕ ಅರೌಂಡ್ ಉಡೇ ಟುಪ್ಪುನೇಕ ಐನ್ ಸಾರ ಎಂಚಿನೇಕ ಐನ್ ಸಾರ ನನ್ನ ವೇಟಿಂಗ್ ನನ್ನ ಮೂಲ ವೇಟಿಂಗ್ ಎಂಕಲ್ನ ಬ್ಯಾಗ್ ಬರೋಡು ನನ್ನ ಮುಲ್ಪ ಬಾಬು ಗಾತೊಂದು ಇಲ್ಲಿ ಉಂಡಮ್ಮ ನಮ್ಮ ಲಗೇಜ್ ಅಲ್ಲುಂಡು ಮಾಮನಗಳು ಬಾರ್ದಿದ್ದೇರೆ ಮಾಮನಗಳು ಬಾರ್ದಿದ್ದೇರೆ ಉಂಡಮ್ಮ ಲಗೇಜ್ ವೈಚಿ ನಾನು ಬರ್ಕೊಂಡಿದ್ದೆ ಬೆಂಗಳೂರು ಜೋರು ವರ್ಷ ವಾರ ಒಂದೊಂದು
Tulu. Bapak. Aula barsa, mula barsa nih. Jor barsa. Kita tak bayar nama aku bas ke? Yang kalau potong jarak ganti ke, anjir bas tiket, urut bayar ke. Tiket dalam book manti jangan. Anca nanti kun batti nih. Yang kena timing sengkal lagi confirm jalan. Ikut sekarang anca nih batti. And lunchi sleeper bas tiket nih kalau ke bayar. Kattale. Light ಬರ್ಬೇಕಾದ ಲಂಚೂರ್ ಲೈಟ್ ಇನ್ನು ಟ್ರಾವೆಲ್ ವ್ಲಾಗ್ ನಾನು ಇಡೆಗೆ ಮುಗಿತಂದುಲ್ಲೆ ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ವೆ ಲಾಟ್ಸ್ ಆಫ್ ಲವ್ ಬಾಯ್ ಬಾಯ್